ಯಾಣಿಕಲ್ ನಮ್ಮ Ashwin Kayyar ನಮ್ಮ ಇನ್ನು ಉದ್ಯಾವರ ಮಾಡ ಜಾತದಲ್ಲಿ ಪೋಡ್ಲ ಎನ್ನೊಟ್ಟಿಗೆ ಶ್ರೀನಿತ್ ಅವರ ಮನೆಗೋಜಲ್ಲ ಜನ ಮಸ್ತ್ ಉಳ್ಳೇರು ಮುಲ್ಪ ನಮ್ಮ ಎಂಚ ವ್ಯೂಸ್ ಉಂಡು ಅಂತೋಕ ಎಕ್ಸ್ಪೋ ಮಾತ ಉಂಡು ಒಳ್ಳೆ ವ್ಯೂಸ್ ಪನೋಡೊಂದಿಜ್ಜಿ ಮಸ್ತ್ ನಿಕ್ಲೆಗೆ ವೀಡಿಯೋ ಮಾತ ಬೈದಿಪ್ಪ ಬೇತೆ ಬೇತೆ ಆಂಡಲ ನಮ್ಮೊಂಜಿ ವ್ಲಾಗ್ ಹಿಡ್ದೋಕತ್ತ ಅದಾದ ಉಂಡು ಬಂದು ಎಂಕ್ಲ ಐಟು ಪೋಯರುಂಡು ಮಾತ್ರ ಆ ತೊಟ್ಟಿಲ್ ತೋಚಂದುಂಟ ಲಕ್ಕಿ ಅವರು ಅಲ್ಪ ತೊಟ್ಟಿಲ್ ತೋಚಿಂಡತ್ತ ಐಟು ಪೋಯರುಂಡು ತೂಕ ದಾದ ಹಾಪಣ್ಣ ನಮಗೆ ಒಳ್ಳೆ ಸಪೋರ್ಟಿಗೆ ಮಾತಾಡ್ಬೇಡ ಇಜ್ಜಿ ಒಂಚೂರು ಅಂಚರು ಓಕೆ ತೂಕ ದಾದ ಉಂಡು ಒಳ್ಳೆ ಆಗ್ಬೋದು ನಮ್ಮ ಅಷ್ಟು ಒಳ್ಳೆಯರು ದಯಪಂಡ ರೋಡ್ ಸೈಡ್ ಆತ ಹೈವೇ ಸೈಡ್ ತೂಕ ಒಳ್ಳೆ ಇದಾದ ಉಂಟು ಒಂಜಿ ರಿಕ್ಷಾ ಪೋಪುಲ್ಲ ಇಜ್ಜಿ ನಡುಟ್ಟುಂಡು ನಮ್ಮನೆ ಸೈಡ್ ಅದು ಬೋರ್ಡ್ ಆತ ತೂಕ ದಾದ ಉಂಡು അതുകൊണ്ട് എൻട്രൻസിൻ്റെ ബോർഡ് സൈഡിൻ്റെ ബോർഡ് ನಾವು ಸೈಡ್ ಅದು ಹೋದಿಲ್ಲ ಇತ್ತ ಮುಲ್ಪ ಫುಲ್ಲು ಸಾಂಗ್ ಮಾತಾದಿತ್ತೇರು ಕಾಪಿ ರೈಟ್ ಬರೋದು ತೋಜೋಡು ತೋಕ ಎಂಚ ಅಲ್ಲ ಕಾಪಿ ರೈಟ್ ಕಟ್ ಮಲ್ಪೋಡೆ ಮಲ್ಪಾರ್ದು ಎತ್ತು 1 ಕಿಲೋಮೀಟ್ರ್ ಉಂಟು ಅಂದಾಜಿ ಪೋಯರು ಬ್ಲರ್ ಅಂಡಿ ಓಕೆ ಪೋಯ್ದು ಅದು ಉಂಡು ಅಂತ ಒಂದು ಐಸ್ ಕ್ರೀಮ್ ಬೋರ್ಡ್ ಐಸ್ ಕ್ರೀಮ್ ಏತಲ ಉಂಟು ಮಲ್ಪ ಲೈನಿಗೆ ಎಂಟ್ರೆನ್ಸಿಗೆ ಫುಲ್ ಐಸ್ ಕ್ರೀಮ್ ಆದ ತೊಟ್ಟಿಲು ಮಾತ್ರ ಉಂಡು ತೊಟ್ಟಿಲು ಬ್ರೇಕ್ ಡ್ಯಾನ್ಸ್ ಬೋಟ್ ಯಾವ್ದ ಬೋಟ್ ಒಯ್ಟ ಆಂಡ್ಲ ಒಂಜೆಟ್ಟು ಬೋರ್ಡ್ ಇತ್ತೆ ಸಮಾಧಾನ ಇಜ್ಜಿ ಜೊಂಡ ಸ್ನ್ಯಾಪ್ ಮತ್ತೆ ತೊಟ್ಟಲ್ದಡೆಗೆ ಹೋಗೋದಿಲ್ಲ ಎಚ್ಚ ಬ್ಯಾಕ್ ಸೈಡ್ ಫುಲ್ ತೋಚಿಲ್ಲ ಆಂಡ್ ನಾಮೈತೆ ಪೋಪಿನಿ ಆಯ್ತು ನಮ್ಮ ಕುಲ್ಲು ಮಲ್ಪ ಕುಲ್ಲು ಕಥ ತೊಟ್ಟಿಲ ಖಾಲಿ ಉಂಟು ಖಾಲಿ ಮಲ್ಪೊಡಾತ ವಿ ಆರ್ ಗೋಯಿಂಗ್ ಟು ದಿಸ್ ತೊಟ್ಟಿಲು ಹಾಯ್ ಮಾತಾಡ್ರೆ ಅದಲ್ಲ ಆ್ಯಕ್ಚುಲಿ ಇಂದು ಗೊತ್ತಿಚ್ಚಿ ಅದು ನಾವೊಂದುಂಟು ಅದನ್ನ ಪಂಡ ಇಂದು ತೊಟ್ಟಿಲ್ ತಗೊಳ್ಳ ಅಂದ ತೊಟ್ಟಿಲ್ದ 3 ಜನ ಅಕ್ಕ ಬಕ್ಕ ಬಾವ ಕಯಾನು 3 ಜನ ಗುಲ್ಲದು ಒಂದು ಜಾಲಿ ಹೊರಟು ದಾದಾ ಪುಂಡ ಫುಲ್ ವೀಡಿಯೋ ಒಳ ಬೇರೆ ಹಾಕುದು ದಯ ಪಂಡ ಮೊಬೈಲ್ ಕೈ ಎತ್ತು ಬೂನು ತೊಟ್ಟಿಲ್ದ ಎಂತ ಉಂಟು ಬಿತ್ತಿಡ್ದು ಎಂತ ಹಾಕುದು ಹಣ ಉಂಟು ಹೋಗ ಬಿಟ್ಟು పోయిపోతుంది చూడు ఎంత చాపడు నిన్న వాయిస్కి ఏంటి అందుకు వచ్చి దాంట్లో వాయిస్ పాడందులే ఇంత చాపడు ఇడుతుంది రాపుచ్చి మేకల కొంచెం పోటీలు ఆపుచ్చు అంత వండర్ఫుల్ ప్లేస్ ತೋಚಿಂದ అయితే దాదా పాతేడు ಗೊತ್ತಾಗುಚ್ಚಿ ಫುಲ್ ಶೋರಿಂಗ್ ಬಂದುಂಟು ಓಕೆ ಅಂತ ಅಲ್ಲ ಪಾತಿರ್ಜಿ ಪಕ್ಕನೆ ಬಾಯ್ ಬಾಯ್ ಪಕ್ಕ ಪಾತಿರ್ಕ ಮಾತ್ರ ಉಂಟು ಆಂಡು ನಾವೈತೆ ಟಾಪ್ ಉಂಟಲ್ಲ ಜೀವ ಕೈಗೆ ಬರ್ತಿಲ್ಲ ಮಾತ್ರ ಮೇಕಲ ಮುಲ್ತಂದಿತ್ತು ಒಂದು ಆಯಿ ಮಲ್ಪು ಆಂಡಲ್ಲ ಒಂದು ಮತ್ತೆ ಬೇಡ್ತೇನೆ ಸ್ವಲ್ಪದ ವ್ಯೂ ಎಂತ ಉಂಟು ಹೋಗಿದ್ದ ಸೆಲ್ಫಿ ಕ್ಯಾಮ್ರೆ ಆತ ಜಾಸ್ತಿ ಹೋಚಂದು ತಿರ್ತು ಬರೋದುಂಟು We are going to town. Town ಮೆಲ್ಲ ಹೋಗುತ್ತಂತೆ ಯಾಕಂದ್ರೆ ಲೆಕ್ಕ ಅದು ಇಡಿ ಮಾತ್ರ ಯಾವ ಸ್ಪೀಡ್ ಯಾವ ಬಂದಿಡ್ತೀನಿ ಬಾಯಿಗೆ ಹೋಗು ಜಾಸ್ತಿ ಸ್ಪೀಡ್ ಅಂಡ ಟೌನ್ ಹೋಗಿದ್ದು
ಅಪ್ಪ ಇನ್ನಿತ ಮುಗಿಂಡು ನಾನು ಜಪ್ಪನಿ ಅದು ಆಯ್ತು ಅಪ್ಪ ಯಾವ ಇನ್ನಿತ ಅಂಚ ಲಾಸ್ಟಿಗೆ ತೊಟ್ಟಿಲ್ದು ಕೊಳ್ಳುದ ಅಂಡು ಕಾರಣ ಜಪ್ಪ ಒಂದು ಹೋಗ್ತೀನಿ